ಬೇತೆ ಅಬ್ಬಾ ದೇವರೇ ಮೆಲ್ಲ ಮಾರೈತಿ. ಗಾಯ್ಸ್, ಎನ್ನ ಕಣ್ಣನ್ನ ಬೇಲೆ ಸ್ಟಾರ್ಟ್ ಆಂಡ್. ఉందులే ఇంకల్నా ఆటో ಬಿದ್ದಾಡಿ. ಅಲೆ ಅಲೆ ಮಾಮನ್ ಲೆಕ್ಕ ಕೊಡಿಚೆ ಟಾಯ್ಸ್ ಬೈದಿಂಡೆ ಅಂತುಲೆ ಆನೆ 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 ಆಯ್ತ ಮಿತ್ತು ಉಂಟುನ್ಗೆ. ಬೊಕ್ಕೊಂಜಿ ಎಂಗ್ ಶಾಕಿಂಗ್ ನ್ಯೂಸ್, ಕುವೈಟ್ ಏರ್ಪೋರ್ಟ್ ಗಿನಿ ಅಟ್ಯಾಕ್ ಆಂಡ್. ಮಳೆ ಬಂತು. Hello guys, welcome back to new vlogs. ಎಂಚಲರ್ ಮಾತಿರ್ಲಾ ಮಾತಿರ್ಲಾ ಸೌಖ್ಯನೇನ್ವಾ? ಗಾಯ್ಸ್, ಕೋಡೆ ರಾತ್ರಿ నుంచి ಸಾರಿ ಕೋಡೆ ಬಯ್ಯ నుంచి ಏನು ಬರ್ಸ అవుతుంది, ಸೂಪರ್ ಬರ್ಸ. ಫೈನಲಿ ಅಣ್ಣೆ ತುಲಿ ಅಣ್ಣೆ ಊರು ಬತ್ತಿ ಬಕ್ಕ ಬರ್ಸ ಸ್ಟಾರ್ಟ್ ಆಂಡ್. ಅಪುರ ಟೈಮ್ ಬಂದಿದ್ದೆ ನಾನು ಏಪ ಊರು ಬರ್ಪೆ ಆಂಡ್ ಬಕ್ಕ ದೂರ ಬರ್ಸ ಎಂಚ ಬರ್ಕೊಂಡು ಮಲ್ಲೆ ಇಜ್ಜಿ ಬತ್ತಿ ಬಕ್ಕ ಬತ್ತನದ ಅವು ಇಂಪಾರ್ಟೆಂಟ್. ಏನು ಬತ್ತು ಮಗ? ಮಳೆ ಬರ್ತದೆ. ಮಳೆ ಬಂತು ಮಳೆ. ಇಂಗೆಲ್ಲ ಕೊಡೊಂಜಿ ಉಂಡು ಅದೇ ಮೂಲು ಒಂದು ಪೂರ ಇಗ್ನೋರ್ ಮಲ್ಪಲೆ ಗೊಬ್ಬರ ಪೂರ ತೀರ್ಥ ಮಾಡ್ತೀರಿ. ಅಯ್ಯೋ, ಬರ್ಸತ್ತದೆ, ಮಳೆ ಬಂತು ಮಳೆ. ಅಪ್ಪ ಸಾಂಗ್ ಬಲ್ಲೆ, ಸಾಂಗ್ ಬಲ್ಲೆ. ಅಯ್ಯೋ, ಸಾಂಗ್ ಬಲ್ಲೆ, ಸಾಂಗ್ ಬಲ್ಲೆ. ಮಳೆ ಬಂತು ಮಳೆ. ಇದ್ದೇನೆ ಬರೋಡತ್ತೆ. ಗೈಸ್, ನಮ್ಮ ಇನಿ ಫೋಟೋಶೂಟ್ ಮಲ್ಪುನ ಪ್ಲಾನ್ ಇತ್ತು ಅಂಡ ಬರ್ಸ ಬರಂದೇ ಉಂಡು. ದಾದಂದು ಗೊತ್ತುಜ್ಜಿ ಏನಾಪುಂಡು. ಬರ್ಸ ಬತ್ತಜಿಡ ನಮ್ಮ ಫೋಟೋಶೂಟ್ ಆಪುಂಡು, ಬರ್ಸ ಬತ್ತಂದ ಫೋಟೋಶೂಟ್ ಕ್ಯಾನ್ಸಲ್ ಆಪುಂಡು. ತೂಕ ಏನಾಪುಂಡು. ಏ ವೆದರ್ ತುಲಿ ಗೈಸ್, ವೆದರ್ ತುಲಿ, ವೆದರ್ ತುಲಿ ನೀ. ಬರ್ಸ ಬರ್ಸ ಮಗ. ಹಾ, ಕೂಚೋಡ. ಅಂಚಿದೆ ಕೂಚು, ನಂಚ ಆಲ್ಗುಲ್ಲು ಆಚೆ ಆಯ್ ಆಯ್ಗುಲ್ಲು ಆಯ್ ಕೂಚಿ ಮಗ. ಹ್ಮ್ ದಾನೆ ದಾನೆ ಆ ದಾನೆ. ಹಾ, ಬಾಬತ್ತಿ ಬಸತ್ತೆ. ಓ ಬಸತ್ತೆ, ರಾಕಿ ಮಗ, ರಾಕಿ ರಾಕಿ ಬಸತ್ ರಾಕಿ. ಓ ಓ ಓ, ಹಾ ಬಾಬತ್ತಿ ಬಾಬತ್ತಿ ರಾಕಿ. ಈಗ ಸಿಂಚಿದ ಅಪೂರ್ಣ ಅದನ್ನ ಸ್ಪೆಷಲ್ ಅವನುಂಟು ಅದೊಂದು. This is ಶೇವಿಗೆ, ಶೇವಿಗೆ. ಶೇವಿಗೆ. ಎಸ್. ಶೇವಿಗೆ ಅವನು ಶೇವಿಗೆ. ಕರೆಂಟ್ ಪೋತುಂಡು ಕಣೆ ಕಣೆ, ಕರೆಂಟ್ ಇಜ್ಜಿ ಏನಾ? 2 ಗಂಟೆ ಗುಂಪಂಡೆ ಅಂತಾರೆ ಬೇರೆ ಕೊಡ್ಲಿ. ಅದು ಗೈಸ್, ಮರಣಿ ಖಾಲಿ ಒಂಜಿ ದಿನ ಮಾತ್ರ, ಒಂಜಿ ದಿನ ಮಾತ್ರ. ಇದು ಬೊಕ್ಕ ನನ ಸುರಾಂಡ್ ತಾರೆ ಪಿರ ಕೊರ್ಲೆ ಅವು ಮಲ್ಪ್ಲೆ ಒಂದು ಮಲ್ಪ್ಲೆ ಅಂದ್. ಅವು ಬೇಜಾರು ಮೊದಲ ವಿಷಯ ಇಜ್ಜೈಟ್ ಅವು ಹಂಗೆ. ಖುಷಿ. ಅವು ಆಬ್ವಿಯಸ್ಲಿ ಅವು ಹಿಂಗೆ ನನ್ನ ಫಿಕ್ಸ್. ಚಲೋ ಗಾಯ್ಸ್, ಇದೆ ತಾರೆ ಬಿರುವೆ ನನಗೆ ಬಕ್ಕ ಸಿಕ್ಕಿ. ಗಾಯ್ಸ್, ಎನ್ನ ಕಣ್ಣನ್ನ ಬೇಲೆ ಸ್ಟಾರ್ಟ್ ಆಂಡ್. ಇತ್ತೆ ತಾರ ಪಿರನ್ ನೆಕ್ಸ್ಟ್ ಅದೇ ಈ ಡ್ಯೂಟಿ ಇರ್ನ. ನೆಕ್ಸ್ಟ್ ನನ್ನ ಬುಡಿ ದಾದಾರ ಗೊತ್ತು ಓಡು ಇದ ಮುಡಿದಾರ ಇಂಚಿ ವೆಂಚಿ ನನ್ನ ಗೊತ್ತು ದಾದ ಇರ್ತಾರೆ ಒಂದು ಬೇಲೆ ನಾ ಇಲ್ಲ ಬರಂಡು. ಓಹೋ, ಎನ್ನ ಇಲ್ಲೇ ಎನ್ನ ಕ್ಲೀನ್. ಬಾಯ್ಡ್ ಎನ್ನ ಪನೋಡ ಬೊಚ್ಚ ಅಂದ್ ಇನ್ನೊಂದಿತ್ತೆ, ಬಟ್ ಅರ್ನ ಬಾಯ್ಡೆ ಬತ್ತ ನಂಚದಿನ ಯಾರೇ ಅಡ್ಪು. ನಿನ್ನ ಅಡ್ಪು ನನ್ನ ಅಡ್ಪು ಇರ ಅಡ್ಪೊಡೊಂದಿಜ್ಜಿ ರೆಶ್ ಒಂಜಿ ತಿಂಗಳು ಬೋಡನೆ ರೆಶ್ ಕೊರ್ಪೆ. ಒಂದು ತಿಂಗಳು ಭಯಂಕರ ನಂದ. ಅಂದು. ಇದೆಲ್ಲ ಜೋಕಲ್ನ ಬರ್ಡೇ ಹಾಕಿದ್ದು ಇಲ್ಲಿ ಬರೋ ಒತ್ತಾರೆ ಅವಳು ಇಲ್ಲಿ ಬರೋ ಕ್ಲೀನ್ ಮಾಡಿ ಉಂಟು. ಅತ್ತೆ, ನಮ್ಮ ರೂಮ್ ಒಂದು ಅಂತೆ ವಾಸ್ತು ಪೂರ ಚೇಂಜ್ ಮಲ್ಪುಗನ ಪಣ ಬೇತೆ ಒಂಡೆ ಪಣ ಬೆಟ್ಟ ಪೂರ. ಚಿನ್ನಿ. ಹೇ ಮಗ, ಗೆಪ್ಪರ ಆಪುಚ್ಚುಜ. ಬರ್ಡೇ ಮಗ. ಗಾಯ್ಸ್, ಮೊಗಲೆ ದಾಲಜ್ಜಿ ಕಾಲಿಂಜಿ ಬಲೂನ್ ಕೊರೋಣ ಅಂಡ್. ಅಯ್ಯೋ, ಬರ್ಡೇ ಬರ್ಡೇ ಹ್ಯಾಪಿ ಬರ್ಡೇ, happy birthday. ಎನ್ನ ಜೋಜನ ಅಲ್ಲಿ ಕುದುರೆ ಓಲ್ ಪಾಡ್ತೈತೆ ಬ್ರಾಸ್ಲೆಟ್ ದೆಪ್ಪೆ ಉಂಟು. ಏನ? ಮಾತಿರ್ಲ ಬಲೆ ಬನ್ನಿ, ಮಾತಿರ್ಲ ಬಲೆ. ಅಪ್ಪ ಎಲ್ಲ ಹ್ಯಾಪಿ ಬರ್ಡೇ ಮಗ, ಹ್ಯಾಪಿ ಬರ್ಡೇ. ಅಪ್ಪ. ಅಪ್ಪ ಗುಡ್ ಮಾರ್ನಿಂಗ್. ಉಂತ್ಯ ಪಲ್ಲೆ ಮಗ ಐತೆ. ಅವೇನ ಒಂದು ಮಾಮ. ಮಾಮನ ಶಿಪ್ಪ ಆ ಶಿಪ್ಪು ಉಡುಪುನ ಮಾಮನ ಶಿಪ್ಪುಗೆ. ಕಾರ್ ಆ ಒಂದು ಆ ಬೊಕೆ ನಾವು ಆಪಲ್ ಆಪಲ್ ಒಂದು ಉಂದಿನಾ? ವಾ, ವೆರಿ ಗುಡ್. ಹೂ. ಫ್ಲವರ್ ಆ ಉಂದೇನಾ? ವೆರಿ ಗುಡ್ ಮಗ, ವೆರಿ ಗುಡ್. ಅವೇನೆ? ಪಪ್ಪಾಯ. ಉಂದೇನೆ? ಮೂನ್ ಒಂದು. ಕಣ್ಣು. ಇಂಗ್ಲಿಷ್ ಇದೆ ಐಸ್. ಐಸ್. ನೋಸ್ ಉಂಟು, ನೋಸ್ ನೋಸ್. ಇರ್ನತ್ ರಾಹುಲ್ ಫೋಟೋ. ವೆರಿ ಗುಡ್ ಮಗ. ಇಯರ್ಸ್ ಉಂಟು, ಇಯರ್ಸ್ ಇಯರ್ಸ್ ಇಯರ್ಸ್. ಕೆಬಿ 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 ಉಂಟು ಕೆಬಿ. ಇಯರ್ಸ್ ಉಂಟು, ಆನೆ ಇಯರ್ಸ್ ಉಂಟು, ಇಯರ್ಸ್ ಇಯರ್ಸ್. ವೆರಿ ಗುಡ್ ಆಯ್ ಆಯ್, ವೆರಿ ಗುಡ್. ಗಾಯ್ಸ್, ಎಂಕಲ್ನ ಫೋಟೋಶೂಟ್ಗೆ ಒಂದು ಇನಿ ಬಂದಿತ್ತ ಅಂಡ ಫೋಟೋಶೂಟ್ಗೆ ಬರ್ಸ ಬರೋದು ಇತ್ತು ಎಂತ ಕಮ್ಮಿ ಆಯ್ತು ಬರ್ಸ ಗೊತ್ತುಜ್ಜಿ. ಬರ್ಸ ಫೋಟೋಶೂಟ್ ಮಾಡ್ಬಾರ ಆಪಣ ಇಜ್ಜ ಅಂತ ಐಕೆ ಎಂಕಲ್ ಇತ್ತ ಬೇತೆ ದೇವರ ಮೆಲ್ಲ ಮಾರೈತಿ ಯಾನ್ ಬೂರ್ವೆ ಈ ನೂಕನ ಬೋರ್ಸುಗು ಕುಡೊಂಜ ದಾಗೆ ದಾದಾ ಮಾಡು ಗರಂ ಮಾಡು. ಇತ್ತೆ ಎಂಕಲ್ ಒಂಚೂರು ಬೇತೆ ಬೇಲೆ ಉಂಟು ಗೈಸ್ ಬ್ಯಾಂಕ್ ಅಂಚ ಬ್ಯಾಂಕ್ ಪೋದು ಐದು ಪಕ್ಕ ಒಡೆವ ಬಂದು ಗೊತ್ತುಜಿ ತೂಕ. ಎಂಕಲ್ ಬರ್ಸ ಉಂತದಿತ್ತಂಡ ಫೋಟೋ ಶೂಟ್ ಮಲ್ಪ ಇಜಿನ ಗೊತ್ತುಜಿ ತೂಕ ಐನ ಹಾಕೊಂಡು ಚಲೋ. ಎಂಕಲ್ ನಾಟಕದಲ್ಲಿ ಬರ್ಸ ಇಜ್ಜಿ ರೇನ್ ಕೊಡ್ ಬೋರ್ಡಿಗೆ ಬರ್ಚಿ ಮಗ ಬರ್ಸ ಇಜ್ಜಿ ಮಗ ಬರ್ಸ ಇಜ್ಜಿ ರೇನ್ ಕೊಡ್ ಬರ್ಚಿ ಕೊರ್ಲಿ. ಹಾಂ ಉಂದುಲೆ ಎಂಕಲ್ನ ನಾಟಕ ಬಿದ್ದಾಡ್ದಿ ಇಜ್ಜಿ ಮಕ್ಕಳೇ. ಈ ರಾಣೆ ವಾಡಿಯಾರ. ಒಡೆ ಮಾಡ್ನ್ಯಾ ಗೈಸ್ ಎಂಚ ಪಾಡ್ದಿನ ಗೊತ್ತು ಜನ ತೂಪೆತ್ತೆ. ರಕ್ಷಣೆ ಮಂತು ಬಾಪುಲಿ. ದಾಪಾಡ್ನಿ ಮಗನಿಗುಲು ದಾಪಾಡ್ ನಿಂದು. ಚಾಲೆ ಬೋಪಿನ್ ಚಾಲೆ ಗಗುಲು. ಬರ್ಸ ಇದ್ದಾಲ ಇಜ್ಜಿ ಮಗ ರೇನ್ ಕೊಡ್ ಬೋರ್ಡಿಗೆ ಕುದುರೆಲೆ. ಮಗ ಗೆತ್ ಗೆತ್ ನಿಗೆ ಪಾಡಲ ಬಂಗ ಅಪ್ಪಡೆ ಕೂಡ ನಿಂಗೆ ಇಲ್ಲಡೆ ಹೇಳ್ತಾನೆ ನಾಸಿಗೆ. ಏರು ಎಂಗುಲು ಎಂಗುಲು ಲಡೆ ಅಂತಾನು ಎಂಗುಲು ಒಂಜಿ ಲಡೆ ಮಲ್ತ ತೂತ ತೂತಾರೆ ಇದು. ಬಾಕ. ಪೈ ಪೈ ಲೇಟ್ ಆನ್ ಬರ್ಸ ಅರ್ಪಣೆ ಪೋಡಿತ್ತು ಅಪ್ಪ ಏನ ಪಾಡ್ ನಿಂದು? ರೈನ್ಕೋಟ್. ಏರಿ ಒಂದು ಕ್ಯೂಟಿ ಪೈ. ಇಂಜಿ ಪೈ. ವಾವ್. ಬಟನ್ ಪಾಡ್ದು. ಅಯ್ಯೋ ಆಯ್ ಇದಕ್ಕೆ. ಮಗ ಇದು. ಅಯ್ಯೋ ಪೊಲ್ಲೈನ್ಯಾ ಪೊಲ್ಲೈನ್ಯಾ ಅಯ್ಯೋ ಇದು ಪೊಲ್ಲು ಐಶ್ಯವಾಸ್ ಪೋಯೆ ಟಾಟಾ ಪೋಯೆ. ಓಕೆ ಬನ್ನಿ, ಓಕೆ. ಕುಡಿಂತಲೇ ಓಕೆ. ಓಕೆ ಅಂತ ಪಪ್ಪ ಪಪ್ಪ. ಹೆಲ್ಮೆಟ್ ನನ್ನ ಅರ್ಧ ಪೋನ ಪಾಡ್ರೆ ಮೇರೆಗೆ. ಮಂಚಲ್ ಪೇಂಟೆ ಮುಟ್ಟ ಮುಟ್ಟ ಪಾಡ್ರಿ ಬೊಕ್ಕ ಪಾಡ್ರಿ. ಪೊಲೀಸ್ ತುಲೆ ಪೊಲೀಸ್. ಇಡು ಬೊಕ್ಕದ. ಪಾಡ್ಲೆ ಪಾಡ್ಲೆ ಇತ್ತೇನೆ ಉಂತು ಏರಗುಲು ಏಲಿಯನ್ ರಡ್ಡ್ ಏಲಿಯನ್ ಅಗುಲು ಬತ್ತೀರು. ಈ ಮಿತ್ತಾರು ಬರತ್ತೀರು ಈ ಪೋ ಬರತ್ತೀರಿ ಗೊತ್ತುಂಡತೆ. ಮಗ. ಬಟ್ ಯಾನ್ ಮಿತ್ತಾರು ಬರ ಹಾ ಅಮ್ಮ ಬೋಡು. ಒಂಜಿ ಪೂರ್ತಿ ಪೋಯಲು ಅಬ್ಬಿನ ಇಲ್ಲ ಬತ್ತ ಅಂಕಲ್ ಅಪುರೋಣ ಇಲ್ಲ. ಇನ್ನು ಬೇಲದೆ ನಾನು ಬತ್ತನ್. ಪರ್ಸನಲ್ ಬಾಡಿ ಗಾರ್ಡ್ ಒಂದು ವಿಡಿಯೋ ಮಾಡ್ತಾರೆ ಬರದಿನ. ಕಾಲು ಗಪ್ಪುನ ಪೋಯ್ ಮಗ ಬೈ ಪೋಯ್ ಲೈ ಒಂದು ಬೋಬುಜಿ ಒಂದು ಬೋಬುಜಿ ಲೈ ಯಾನ್ ಯಾನ್ ಪೋಪೆ ಅಂದೆ ಬಾಯ್. ಮಾಮನು ಅಲ್ಲಿ ಅಲ್ಲಿ ಮಾಮನ್ ಲೆಕ್ಕ ಕುಡಿಚೆ ಟಾಯ್ಸ್ ಬೈದಿಂಡು ಎಕ್ಸೈಟ್ ಎಕ್ಸೈಟ್ ಎಕ್ಸೈಟ್ಮೆಂಟ್ ಇಲ್ಲ ಅಲ್ಲ. ಅದೇ ಒಲ್ಲ ರಪ್ಪ ಬಾಯ್ ಇದನ್ನ ಬಿಟ್ಟು ಬಿಡ್ರೆ ತುಲೆಗೆ. ಟಾಯ್ಸ್ ಉಂಡು ಅನ್ನಾಗರಪ್ಪ. ಒಂದು ಆಕ್ಚುಲಿ ಬರ್ಡೇಗೆ ಓಪನ್ ಮಾಡ್ಕೊಂಡು ಇದ್ದೀನಿ. ಇದು ಎಂಗಲೆ ಪೋರಣ ಇತ್ತು. ಅಲ್ಲ ಗಾಯ್ಸ್, ಎನ್ನ ಮಾಮಿ. ಹಾಯ್. ಅಯ್ಯಲ್ಲ, ಹಾಯ್ ಹೇಳಿ. ಹಾಯ್ ಹಾಯ್ ಹೇಳಿ. Hi guys. Wow, ಏನು? ವಾವ್, ಖುಷಿ. ಓ, ಒಂದು ಬರ್ಡೇಗೆ ಆಗಲ್ಲ ಗಿಫ್ಟ್ಗೆ. ಇದು ಎಂಗಲೆ ಪೋರಣ್ಣ ಅಂದು ಇತ್ತೇನೆ ಓಪನ್ ಮಾಡ್ತೀನಿ. ಅದು ಹೌದಲ್ಲ? ಹೌದಲ್ಲ. ಒಂಜಿಗೆ ಒಂಜಿ ಕಾರ್ ತಿರ್ತೆ ಮಗ, ಒಂಜಿ ಕಾರ್ ತಿರ್ತೆ ನೂಕೊಂಬೋಲೆ. ಒಂಜಿ ಕಾರ್ ತಿರ್ತೆ ನೂಕೊಂಬೋಲೆ. ಹಾ, ನೂಕೊಂಬೋಲೆ, ಎದುರು ಎದುರು ನೂಕೊಂಬೋಲೆ. ಅಂಜ, very good. Wow, ಅಲ್ಲ, ಆರು ಬುಡ್ನಿ, ಆರು ಬುಡಿಯಲು. ಯಾವ ಸೆಂಟ್? ಅಲ್ಲ, ಅಯ್ಯಪ್ಪ, ಲೈಟ್ ತುಲೆ, ಲೈಟ್ ತುಲೆ, ಲೈಟ್ ತುಲೆ. ವಾ, ಮುಟ್ಟಿಗೆ ಪ್ಲೆ, ಮುಟ್ಟಿಗೆ ಪ್ಲೆ, ಮುಟ್ಟಿಗೆ ಪ್ಲೆ. ಚಲೋ, ನಮ್ಮ ಇದ್ರ ಅಟ್ಟಗ. ಹಾ, ಇದನ್ನ ಆಪುಜಿ ಬಕ್ಕ. ಓಕೆ, ಉಂತುಲೆ. ಆನೆ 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 ಆಯ್ತ ಮಿತ್ತು ಉಂತುನ್ಗೆ. ಆನೆ ಆಯ್ತ ಮಿತ್ತು ಉಂತುಂಡು. ಎಂಚು ನಾವು ಕಟ್ಟಾವು. ಅಪ್ಪ, ಇರ್ನ ಕಟ್ಟಾಪುಂಡು. ಗಾಡಿ ಪೋಪುಂಡು ಇರ್ನ. ಅಮ್ಮ ಕೆಪ್ಪುಲ್ಲ ಗಾಡಿ. ಏಯ್, ಆಂಡತ ನಾನು ಇಲ್ಲಡ ಬಿಡ್ದು ಪೋಲಿ ಮಗಲೇನು. ಅವನ್ ಮಾತ್ರ ಕನ್ನಡ ಬಂದಾಗ. ವಾವ್, ವೆರಿ ಉಂಟು. ಇಂಚಿನ ಸ್ಪೀಡ್ ಯಾ. ಆರು ಬಲೆ, ಆರು ಬಲೆ ಮಗ. Cross. Accident, accident. Straight ಬಲೆ ಮಗ. ಭಾರಿ ಸ್ಪೀಡ್ ಉಂಡಿಯಾ. ಅವನಿಗೆ ಕೆಲವರು ಉಂಡಾಂಡು. ಗಾಯ್ಸ್, ಅನ್ಫಾರ್ಚುನೇಟ್ಲಿ ನಮಗಿನಿ ಜೋಕುಲ್ನ ಫೋಟೋಶೂಟ್ ಮಲ್ಪರೆ ಆಯ್ಜಿ. ನಮ್ಮ ಎಣ್ಣೆ ದಿನ ಅಂತೆಲ್ಲ ಆಯ್ಜಿನಿ. ನಾನು ತೂಡು ಎಲ್ಲ ವಿನಿ ಆಪುಣ ಅಂದು. ಇಂಚಿನ ಬರ್ಸಾಂಡ ಎಲ್ಲೆಲ್ಲ ಆಪಿನ ಡೌಟು. ಅಪ್ಪುನಡ ಬಂತೇನೆ ಮರಣಿ ಮಲ್ಪಲೆ ಅಂದು ಫೋಟೋಶೂಟು. ಬಟ್ ಅಲ್ಲಿ ಮಲ್ದು ಜೋಲು ಅಲ್ಲ ಕಣನೆ ಬನ್ನ ಮುಟ್ಟ. ಬಕ್ಕೊಂಜಿ ಎಂಗ್ shocking news, Kuwait airport Guinea attack and ತುಲಿ. ಎಂಗ್ ಬತ್ತದ ರಡ್ಡು ದಿನ ಇನಿ ಜಸ್ಟ್ ಮಿಸ್. ರಡ್ಡು ದಿನೋಡು ದುಂಬು ಎಂಗ್ಲು ಬತ್ತೀನಿ. ಇನಿ ಕೂಡ ಇಂಟರ್ನ್ಯಾಷನಲ್ ಏರ್ಪೋರ್ಟ್ಗೂ ಅಟ್ಯಾಕ್ ಆಗ್ತದೆ. ನಮ್ಮ ಕುವೈಟ್ ಇತ್ತಿನ ಫ್ರೆಂಡ್ ಅವ್ರು ಯಾರೆಲ್ಲ ಕಮೆಂಟ್ ಮಾಡಿರ್ತೀರಿ ನೀ ಫೇಸ್ಬುಕ್ದ. ಯಾರು ಫೇಸ್ಬುಕ್ ಲಾಗ್ ಅಪ್ಲೋಡ್ ಮಾಡ್ತಿತ್ತೇನಿ ಮರಣ ದಿನ. ಅದಾಗ ಯಾರೆಲ್ಲ ಕಮೆಂಟ್ ಮಾಡ್ತಿದ್ದೀರಿ, ಇದು ಪೋಯಿ ಬಕ್ಕ ಕೂಡ ಅಟ್ಯಾಕ್ ಆಗ್ತೀನಿ ಬಂದು. ಇನಿ ಬಯ್ಯಾಗ ತೂನಾಗ ಬಾರಿ ಮಲ್ಲ ನ್ಯೂಸ್ ಆತಂಡು. ಹೆಂಗ ಇದಾಯನ ಕೆಲವು ಫುಟೇಜ್ ಬರೋದಿಗೆ ಮಸ್ತ್ ಬಾರಿ ಮಲ್ಲ ಮಲ್ಲ ಅಟ್ಯಾಕ್ ಆಯ್ತು. ಒಂಜಿ ಡೆತ್ ಆತನ ಬಂದು ಸುದ್ದಿ ನ್ಯೂಸ್ ಬರ್ತನೈತೆ. ಇಂಡಿಯಾದ ಡೆತ್ ಆತನ ಬಂದು. ಎಂಕುಲ್ಲ ಬನ್ನಾಗಲ್ಲ ಎಂಕುಲು ಪೋಡ್ದು ಪೋಡ್ದು ಬೈದಿನಿ ದಲ್ಲ ಅಟ್ಯಾಕ್ ಆಪುಂಡ, ಅಟ್ಯಾಕ್ ಆಪುಂಡ ಅಂದ್. ಕೂಡ ಅಟ್ಯಾಕ್ ಆಂಡ ಪೂರ ಫ್ಲೈಟ್ ಪೂರ ಕ್ಯಾನ್ಸಲ್ ಆಪುಂಡು. ಸೊ ಫ್ಲೈಟ್ ಪೂರ ಇತ್ತೆ ಸಸ್ಪೆಂಡ್ ಮಲ್ತೇರು ಇನಿ. ನನ್ನ ಗೊತ್ತು ಜೇಪ ಕೂಡ ರೀ ಸ್ಟಾರ್ಟ್ ಆಪುಂಡು ಬಂದು. ಸೋವೇ ಇನ್ನಿಗಿದೆ guys. I hope ನಿಮಗೆ ಒಂದು ವಿಡಿಯೋ ಇಷ್ಟ ಆದಪ್ಪು. ಈ ವಿಡಿಯೋ ಇಷ್ಟ ಆಗಿತ್ತಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಅಂಚನೆ ಮಸ್ತ್ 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 ಕಮೆಂಟ್ಸ್ ಮಲ್ಪ್ಲೆ. ನಾನು ಸಿಕ್ಕ ನಮ್ಮ next vlog. Until then, tada, bye bye, take care.